I've been counting down the days to get out. I've been looking for a way from this. So hello guys, welcome back to the new vlog. So in unexpected ride ಗೆ ಬೈದ ಪೂರಾ ಫ್ರೆಂಡ್ಸ್ ಸೇರ್ತೆ. ಸೊ ಬಲ್ಲ ಬ್ಲೆಸ್ಟನ್ ಅಲ್ಲಿ ಮೆಲ್ರೆ ಇಲ್ಲಿ SP ಇಲ್ಲಿ ಸ್ಟೀವ್ ಇನ್ನು ಕೆಲವು ಜನ ಇಲ್ಲ. ಸೊ ನಮ್ಮ ಬತ್ತನ ಹೈಕಂದು ಇನ್ನ ಪ್ಲಾನ್ ಮಾಡ್ತಾ ಬತ್ತನೆ ನಮ್ಮ ವನಸ್ ಮಲ್ಪರೆಂದು ಪ್ಲಾನ್ ಮಾಡಿದೀನಿ. ಫಸ್ಟ್ ಗೆ ವನಸ್, ನೆಕ್ಸ್ಟ್ ಹನುಮಾನ್ ಗುಂಡಿ ಪೋಯಿ ಇಂದಾಂಡ್ ಹನುಮಾನ್ ಗುಡ್ಡಿ ಬಂದು ಐದು ಮಾಳ ಫಾಲ್ಸ್ ಗೆ ಪೋಯಿ ಇಂದಾಂಡ್ ಮನಸೈಜಿ ಐದು ಬೊಕ್ಕ ಸಡನ್ ಪ್ಲಾನ್ ಮಲ್ತನ ಪೆಟ್ರೋಲ್ ಪಾಡ್ನಿ ನಮ್ಮನ ಶಿವನ ಗಾಡಿ ಪತ್ತೊಂದು ಕುದುರೆಮುಖ. ಸೊ ಎಸ್ತುಲಿ ಸುತ್ತ ಫಾಗ್ ಎಂಚಡ್ದುಲಿ ನಮ್ಮನ್ನ ಕೆಲವು ಬಂಡರ್ ಸ್ವಲ್ಪ ಇಡೇಟುಲ್ಲ ಅಕಲ್ ತೋಜದುಲಿ ಆತು ಫಾಗ್ ಇದ್ದ ಸದ್ಯಗು ನೀರು ಕೊಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಮೂರು ಏಪಲ ಬಲ ಎನಿ ಟೈಮ್ ಬಲ ಮೂರು ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕೊಡಿ ಎನಿ ಎಕ್ಸ್ಟ್ರಾ ಸ್ಯಾಟಿಸ್ಫ್ಯಾಕ್ಷನ್. ಕುದುರೆಮುಖ ಅವಳ ಸ್ಟೀವ್ನ ಗಾಡಿ ತೊಟ್ಟು ನಮ್ಮನ್ನ ಜನ ಹೊಸ ಗಾಡಿ ದೈತೆ ನಮಗ್ ಹೊಸತ್ತೇವು. ಸೊ ಗೈಸ್ ಫಾಗ್ ದಿಲಿ ಜನ ಕಾರ್ ಬೈತಾರೆ ಅಕಲ್ ಪಿತೆ ಇದೆ ಪೂಜೆರೆ ಯಾನ್ ಅಪ್ರೂವ್ ಇದೆ ಪೆಟ್ರೋಲ್ ಇಬ್ರ ಸಾಕಪ್ನಿಂಗ್ ಸೊ ಯಾನ್ ಲಾಗ್ ನಾಚಿಕಿದಂತೆ ಬಂತೆ ಅಣ್ಣ ಬ್ರೋ. ಸೊ ಗೈಸ್ ನಮ್ಮನೆ 2 ಜನ ಸೂಸೈಡ್ ಮಲ್ಪರ ಹೋಗ್ತೀರಿ. ಸೊ 2 ಜನ ನಿಕ್ಲೆ ಗೊತ್ತಿಪ್ಪು ಆ 2 ಜನ ಏಪಲ ಒಟ್ಟಿಪ್ಪೇರು ಮೇ ಅಲ್ಲಿ ಒಂಜಿ SP ಕೊಂಜ ಆಫೀಸ್ ಅಣ್ಣ ನಿಕ್ಲೆ ಸೂಸೈಡ್ ಮಲ್ತಾಂಡ ನಿಕ್ಲೆ ಇಂಜಿನ ಸೂಸೈಡ್ ಬಂತಾರಿತ್ತೆ ಗುಂಡಿ ಆತ ಡಿಸೈಡ್ ಬಂತ 2 ಜನ ಬಲ್ಲೆ ಬೋದು ಬತ್ತೀರ ಕತ್ತಲಿ ದಲ್ಲ ವಿಡಿಯೋ ಶೂಟ್ ಮಾಡ್ತಾ ಇರ್ತೀರಿ. ಸೊ ಗೈಸ್ ಅಲ್ಲಿ ಫಾಗ್ ಎಂಚೊಂಡುದುಲಿ ಫುಲ್ ಕತ್ತಲೆ ಸೊ ನಮ್ಮ ಡ್ರೈವರ್ ಬಂದು ಗಾಡಿ ಹಿಡ್ಕುಲ್ದಿ. ಸೊ ನಮ್ಮನ್ನ ಅನ್ಎಕ್ಸ್ಪೆಕ್ಟೆಡ್ ರೈಡ್ ನಿಂತು ನಮ್ಮನ್ನ ಕುದುರೆಮುಖತ್ತ ಅವಳು ಅಡ್ಡೆ ರೈನಿ ವೆದರ್ ಪನಿ ಬರ್ಸಲ ಕೂಟೊಂದು ಐತ ಮಿತ್ತ ಎಡ್ಡೆ ಫಾಗ್ಲ ಬಿಡ್ದುಂಡು ಖುಷಿ ಆಗುಂಡು ಎಲ್ಲಿ ಕೊಡೊಂಜಿ ಲಾಗ್ ರೆಡಿ ಆಗಿ ನಮಗೊಂದೇ ಬೇಲಿ ಲಾಗ್ ಮಲ್ಪ ಎಟ್ಟು ಜಾಗ ಬತ್ರ ಲಾಗ್ ಮಲ್ಪಡೆ ಇನಿ ಮರಲು ಕಟ್ಟಿನ ಬತ್ತು ನನ್ನ ಒಂಜಾರ ಬೆಂದು ಸೈಡ್ ಸಾವು ಐತರ ಮರಲು ಕಟ್ಟು ಇಂಜನೆಲ್ಲ ಒಟ್ಟು ಇಪ್ಪು ಎಂಚ ದನ್ನಿ ಸೊ ಗೈಸ್ ನಾನು ನಿಕ್ಲಿಗಿದ್ದೆ ಮಾತ್ರ ನಡೆದ ಒಂಜಿ ವ್ಯೂ ತೋಪಾವೆ ತುಲಿ ಫಾಗ್ ಎಂಚ ಬೂರ್ದು ತುಲಿ. ಸೊ ಗೈಸ್ ಫಾಗ್ ಅವಸ್ಥೆ ತುಲಿ ದಾಲಾಗುತ್ತ ಒಂದು ಫುಲ್ ಕದ ಮುರ್ಕು ಹೋಗ್ತೀನಿ ಫಾಗಡ್ ಇಡೀ ರೋಡ್ ಮುರ್ಕೋತೀನಿ ಫಾಗಡ್. ಸೊ ನಮ್ಮಂತ ಫುಲ್ ಎಂಜಾಯ್ ಮಾಡ್ತಿಲ್ಲ ನಲ್ಲ ಪವರ್ ನಮ್ಮ ಸಂಸ್ಥೆ ಪವರ ಪ್ಲಾನ್ ಮಲ್ದ. ಸೊ ರೆಡಿ ಆಯ ಪೂರ ಒಂಜಿ ಫೋಟೋ ತೆಪ್ಪರ ನಮ್ಮನ್ನ ಜವಾನಿನ ನನ್ನ ಫೋಟೋ ಕೆತ್ತದು ನೆಕ್ಸ್ಟ್ ನಿಗ್ಲಿ ರೆಡಿ ತೋಪವೆ. ಸೊ ಗೈಸ್ ಒಂಜಿ ಸ್ಟಾಪ್ ಉಂಟದ ಸೊ ಬರ್ಲೈಕ್ ಒಂದು ಏರಿಯಾ ನೆಟ್ಟೆ. ಸೊ ಎಟ್ಟೆ ಗಾಳಿ ಬರೋದುಂಟು ಅಲ್ಪ ತೋಲಿ ಫಾಗ್ದ ಮೂಮೆಂಟ್ ಫುಲ್ಲು ಗಾಳಿ ಬರೋದುಂಟು ನೆಟ್ಟೆ ನೀರು ಮಾತುಂಟು ರೋಡು ಭಾರಿ ತಂಪ ಅಂದು ದುಂದಲ್ಪ. ಸೊ ನಮ್ಮನ್ನ ಜವಾನಿಯರಪ್ಪ ಫೋಟೋ ಶೂಟ್ ಮಂತೊಂದುಲ್ಲಿರಿ SP ರಿಮಲ್ಪ ವಿಡಿಯೋ ಅಲ್ಲಿ ತಂದಿತ್ತಿ SP ಎಂಚುಂಡು ಸ್ಪಾಟ್ ಎಂಚುಂಡು ಚಳಿಗೆ ಲಾಯ್ಕ ಒಂದಿತ್ತು ಚಳಿ ನೀರು ಕಾರ್ ಪಾಡ್ನದ ನೆಲಕ್ಕೆ ಹಾಕಿಲ್ಲ ಎಂಕಲ್ ವರ್ಷಲ ಬೋಂದಿತ್ತ. ಸೊ 2023 ಎಂಕಲ್ 2 ಜನ ಬೋಂದಿತ್ತ ಸ್ಕೂಟಿ ಈ ಸಲ ಅಂಡಲ್ ಮಲ್ಲಿ ಕಾರ್ ಸರಿ ಖುಷಿ ಲಾಯ್ಕ ಅನ್ಎಕ್ಸ್ಪೆಕ್ಟೆಡ್ ರೈಟ್ ನಮ್ಮನ್ನ ಬಯ್ಯಾಡ ಮಾರ್ಕನ ಪಾರ್ಟಿ ಉಂಟು ಮಧ್ಯಾಹ್ನ ಮೂಲಲ್ಲ ಎಂಕುಲು ಇನಿ ಇಡೀ ದಿನ ಮುಗ್ದಿನ್ನಿ ಎಂಜ ಆಮೇಲೆ ಎಂಜ ಜಾಲಿ ಆವೊಂದುಂಡು ಇತ್ತೆ ಎಂಕುಲು ಐತಾರೆ ಇಲ್ಲಡೆ ಇಪ್ಪುಜೆ ಎಂಕುಲು 5 ಜನ ಸೇರ್ದು ಓಲ್ ಒಡಗಲಾಪು ಈ ಪೂಜಾ ಈ ಅಪರೂಪ ದಿಕ್ಕುನು ಅನ್ವಾಂಟೆಡ್ ಸ್ಟ್ರೇಂಜರ್ಸ್ ಅಪರೂಪ ಸಿಕ್ಕಂಡ ಒಂಜಿ ಮರ್ಯಾದೆ ಇಪ್ಪುಂಡು ಪಂಡ ಅವಳ ಇಪ್ಪುಜೆ ಅವು ಏಪಲಕ್ ತಿಕ್ಕರಲ್ಲಿ ಮರ್ಯಾದೆ ಜೀವಾಗ ಎಡ್ಡತ್ತೆ. ಸೊ ಗೈಸ್ ತುಲಿ ಗೈಸ್ ಗ್ರೀನರಿ ತುಲಿ ಫುಲ್ ಸುತ್ತ ಗ್ರೀನರಿ ಉಂಟು ರೋಡ್ ಮಲ್ತು ಬಿಡ್ತೀರಿ ಬರ್ಲುದ. ಸೊ ಎಟ್ಟು ನೀರು ಅಂತ ರೋಡ್ ಉಂಟು. ಸೊ ಭಾರಿ ಕೋಲ್ಡ್ ಗಾಳಿ ಬರೋದುಂಟು. ಸೊ ಕುದುರೆಮುಖ ಎನಿ ಟೈಮ್ ಏಪಲ ಬಲ್ಲಿ ಎಂಚನೆ ನಿಗ್ಲೆ ಒಂಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ತಿಕ್ಕೊಂಡು ವೆದರ್ ಎಡ್ಡೆ ಇಪ್ಪುಂಡು ಆ ಟೈಮ್ ಬರ್ತುಂಡಲ್ಲ ಮಸ್ತ್ ಖುಷಿ ಆಗ. ಸೊ ಗೈಸ್ ಇತ್ತು ನಮ್ಮ ಹ್ಯಾಂಗಿಂಗ್ ಬ್ರಿಡ್ಜ್ ಇಲ್ಲ ಓಲೊಂದು ಕಳಸನ ಕಳಸ ಸೊ ಕಳಸ ಹ್ಯಾಂಗಿಂಗ್ ಬ್ರಿಡ್ಜ್ ಇಲ್ಲ ಗೈಸ್ ತೋಲಿ ಬ್ರಿಡ್ಜ್ ಇಲ್ಲ. ಸೊ
ಸೊ ಬ್ಲಷನ್ ಎಂಚುಂಡು ಜಾಗ ಎಡ್ಡೆ ಉಂಡು ಫಸ್ಟ್ ಬರ್ಪಣೆ ಹಿಡ್ದು ಸಾಧಾರಣ ಮುಂಜಿನ ಸಲ ಬರ್ತೇನೆ ನಾನು ಈ ಜಾಗದ ಮರಲೇ ಬರ್ತದೆ ಗಡಿ ಗಡಿ ಬರ್ತಾನೆ ಖುಷಿ ಎಂಕುಲ್ ಅನ್ಎಕ್ಸ್ಪೆಕ್ಟೆಡ್ಲಿ ಬರ್ಪುಣಾತ ಮಾರೆ ಇನ್ನಿ ಅನ್ಎಕ್ಸ್ಪೆಕ್ಟೆಡ್ ಇನಿ ಅಂದತ್ತು ನಮ್ಮ ಓಲ್ ಪ್ಲಾನ್ ಬಂತಿಂದಲ್ಲ ಪ್ಲಾನ್ ಮಲ್ಪನ ಜಾಬ್ ಮಲ್ಪುನೊಂಜಿ ಸೊಗಸುಲೆ ಇಂಚ ಪಿರಾಡ್ ಇಂಚುಂಡು ತೋರಿ ಸೊ ಬ್ರಿಡ್ಜ್ ಇಲ್ಲ ಸೊ ಭಾರಿ ಪೊರ್ಲು ಮಲ್ತು ಕಡಿದಿದೆ ಭಾರಿ ಡೇರಿ ಅನ್ಸೈಡ್ ರೆಸಾರ್ಟ್ ಮಾತ್ರ ಉಂಟು ಸೊ ಆಯ್ತು ಅಲ್ಪದ ಐಡಿಯಾ ಇಜ್ಜಿ ಬಟ್ ನೆಟ್ಟೆ ಮಾತ್ರ ಭಾರಿ ಪೊರ್ಲುಂಡು ಜಾಗ ಸೊ ತಿರುತುರು ಬೊಲ್ಲ ನೀರು ಹೋಗುಂಡು ಸೊ ಫೋಟೋಶೂಟ್ ಮಲ್ಪದ ಬಾರ್ಲಾಗ ಏರಿಯಾ ಖುಷಿ ಆಪ ಫೋಟೋಶೂಟ್ ನೈಕಿ ನೆಕ್ಕ ಮಾತ ನಮ್ಮಿತ್ತೆ ವೀಡಿಯೋ ಆಗ್ತದಲ್ಲ ಸದ್ಯಕ್ಕೆ ಫೋಟೋಶೂಟ್ ಮಾತ್ರ ಆತನೆ ಕಡೆ ಒಂಜಿ ರೌಂಡ್ ಮಾತ ನಾನೈತೆ ತೂಡು ಪಿರಪೋನಾಗೈತ ಇತ್ತೊಂಜಿ ಎರಡು ಮುಂಚೆ ಶಾರ್ಟನ್ನು ಹಾಕಿದ್ಬೋದು ಸಮಾಧಾನ ಆಗ್ಬೋದು ಖುಷಿ ಆಪ ಅಂಚೈತೆ ಓಕೆ ನಿಕ್ಲಿಗೆ ವ್ಯೂ ಮಾತ್ರ ತೋಪ ಹೋಯ್ತು ನಾನು ಬ್ರಿಡ್ಜ್ದ ಸೈಡ್ ಬಗ್ಗೆ ನೆಟ್ಟೆ ದಿಂಚು ಪಿದಾಣ್ಣು ಕೊಡೆ ಪದಾರ್ಥ ತಿಂದು ಗೊತ್ತಿಜ್ಜಿ ಸದ್ಯಾಗಿ ನೆಟ್ಟದೊಂಜಿ ವ್ಯೂ ತುಲಿ ಎಂಚೊಂಡು ಒಂದು ಹ್ಯಾಂಗಿಂಗ್ ಬ್ರಿಡ್ಜ್ ಸಗೈಸ್ ತುಲಿ ಹ್ಯಾಂಗಿಂಗ್ ಬ್ರಿಡ್ಜ್ ಲಾಂಗ್ ಉಂಟು ಪೋರ ಟ್ರಯಲ್ ಎಡ್ಡೆ ನೆಟ್ಟು ಹೋದ್ ಬರ ಎಡ್ಡೆ ಒಂಜಿ ರೌಂಡ್ ವಾಕಿಂಗ್ ಆಫ್ ಸಾಧಾರಣ 100 ಮೀಟರ್ ಜಾಸ್ತಿ ಉದ್ದ ಜಾಸ್ತಿ ಅದು 100 ಮೀಟರ್ ಮಸ್ತ್ ಜಾಸ್ತಿ ಉಂಟು ಒಂಜಿ ವಾಕಿಂಗ್ ಸೆಷನ್ ಆಪಣ ಹೊರತ್ತ ಸೊ ನಮ್ಮನ್ನ 3 ಜನ ಅವಳು ಇಲ್ಲಿರಿ ಮ್ಯಾಗಿದ್ದಲ್ಲ ಆರ್ಡ್ರ್ ಮಾಡಿರೋದು ನೀರೇ ಗೊತ್ತು ಸೊ ಗೈಸ್ ತಿಳಿ ನೀರು ಹೆಂಚುಂಡು ತಿಳಿ ಫುಲ್ ನೀರು ಗೈಸ್ ಫುಲ್ಲಿ ಸೊ ಹಲೋ ಗೈಸ್ ಸೊ ರಡ್ಡು ಆಯ್ಬೇಕು ಒಂಜಿ ವಿಡಿಯೋದ ಎಂಡಿಂಗ್ ಶೂಟ್ ಮಾಡ್ತಂದಿಲ್ಲ ಏನಿತ್ತೆ ಒಂದು ಎಂಡಿಂಗ್ ಬರ್ತದೆ ನಮ್ಮ ಪೊಯ್ಸಲ ಪೊಯ್ಸಲ ಹತ್ತು ಒಂಜಿ ರಡ್ಡು ವಾರ ಮಿತ್ತಂಡು ಸೊ ರಡ್ಡು ವಾರ ಮಿತ್ತು ಫ್ರೆಂಡ್ಸ್ ಒಂಜಿ ಸೇರ್ದು ಕುದುರೆಮುಖ ಬೋದಿತ್ತ ಸೊ ನೀವು ವಿಡಿಯೋ ತೋದಿಪ್ಪಾರು ಸೊ ಎಂಡಿಂಗ್ ಮಲ್ತಿದ್ದೆ ಜಂಗೆ ನೆಂಪುಲಿದ್ದೆ ಜನ ಎಂಡಿಂಗ್ ಮಲ್ತಿದ್ದೆ ಸೊ ನೋಡಿ ಕೆಲವು ಕ್ಲಿಪ್ಸ್ ಎಲ್ಲ ಮಿಸ್ ಆತಂಡು ಅವು ಎಂಚ ಮಿಸ್ ಆತಂದು ಲೋಗೋ ತಗೊಂಡಿಜ್ಜಿಂಗೆ ಬಟ್ ಮಲ್ಲಿಜ್ಜಿ ಇತನೇ ಕ್ಲಿಪ್ಸನ್ನು ಪಾರ್ದೊಂಜಿ ವಿಡಿಯೋ ಮಲ್ದೆ ಲಾಗ್ ಸೊ ಬಟ್ ಆಯ್ತಾ ಎಂಡಿಂಗ್ ಒಂಜಿ ಮಲ್ತಿತ್ತು ಜನ ಸೊ ಇದು ಎಂಡಿಂಗ್ ಮಲ್ಪು ಕನ್ಸಿದಲ್ಲ ಒಂದು ತೋಟ ಬತ್ತೆ ಕಾಂಡಿದಿಂಜಿ ಬರ್ಸ ಇತ್ತು ತೆಡ್ಲು ಬರ್ಸಲ್ಲಿ ಇತ್ತು ನೀನಂತೆ ಸೊ ಪೂರ ಮುಗಿಂಡು ಹೊರತ್ತ ಒಂಜಿ ರೌಂಡ್ ಮತ್ತೆ ಅಂಜಿತ್ತೆ ಬರ್ಸ ಪೋಂಡ್ ಬಂದು ರಪ್ಪ ವಿಡಿಯೋ ಎಡಿಟ್ ಮಲ್ಪರ ಹುಲ್ಲಿಯ ಬಟ್ ಎಡಿಟ್ಲಾಂಡೆ ಬಟ್ ಗೊತ್ತಾಂಡು ಎಂಡಿಂಗ್ ಮಲ್ತಿಜಿ ಕೆಲವು ವಿಡಿಯೋ ಕ್ಲಿಪ್ಸ್ ಮಾತ್ರ ಮಿಸ್ ಆತಂದು ಗೊತ್ತಾಂಡು ರಪ್ಪ ಸಂಚೈತೆ ಆಯ್ನೆ ಆಪುಂಡು ಒಂದು ಎಂಡಿಂಗ್ ಅಣ್ಣಲ್ಲ ಮಲ್ತು ಬಿಡ್ಕಂದು ಎಂಡಿಂಗ್ ಮಲ್ಪ ಅನ್ಸಿದಲ್ಲ ಒಂದು ತೋಟ ಗಂಜಿ ಬತ್ತೆ ವಿಡಿಯೋ ನಿಕ್ಕಲು ತೂದಿಪ್ಪಾರೆ ಸೊ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದಿತ್ತು ವಿಡಿಯೋ ಒಂಜಿ ಲೈಕ್ ಮಲ್ಪಲಿ ಇನಿ ದಾಲ ಪ್ಲಾನ್ ಇಜ್ಜಿ ಬಟ್ ಒಂದು ಎಲ್ಲಿ ಲಾಗ್ ಮಲ್ಪೊಡೊಂದುಲ್ಲೆ ಗುಡ್ಡದಂಚಿ ಮಿನಿ ಪೋದು ಬರ್ಕ ಅಂದ ಮನ ಕಾಡ್ದಂಚವರ ತೋಡು ಪೋರ ಆಪುಂಡು ಒಂಜಿ ರೌಂಡ್ ಪೋದು ಬರ್ಪುನು ಎಂತ ಬೋರ ರಿಯಪ್ಪುಂಡು ರಿತಿಕ್ ಬೈದಿ ಬಟ್ ರಿತಿಕ್ ಫ್ಯಾಮಿಲಿ ಜಿಲ್ಲ ಆಪೋತಿ ಸೊ ಆಯ್ತು ತಿಕ್ಕು ನಿಜ ಅಂತ ಕನ್ಫರ್ಮ್ ದಲಿಜ್ಜಿಂಕೆ ಬಟ್ ಮಲ್ಲಿಜ್ಜಿ ಯಾನಿತ್ತು ಸದ್ಯ ಈ ವಿಡಿಯೋ ಎಂಡ್ ಮಲ್ತು ಉಡುಪೆ ಬೊಕ ನೆಕ್ಸ್ಟ್ ವಿಡಿಯೋ ಮಲ್ಪರೆ ಮಲ್ಪೆ ಬೊಕ ಆಯ್ನದ್ದು ಬೇಕು ಆಮೇಲೆ ಅಪ್ಲೋಡ್ ಮಲ್ಪೆ ನೀನು ಅಪ್ಲೋಡ್ ಮಲ್ಪಡ್ಯಾನು ಫೈನಲಿ ಈ ವಿಡಿಯೋ ಇಷ್ಟ ಆಯ್ತು ವಿಡಿಯೋ ಲೈಕ್ ಮಲ್ಪಿ ಅಂಚನಿಗೂ ನಮ್ಮ ಚಾನಲ್ ಹೊಸದಾದ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಿ ಅಂತ ಈ ವಿಡಿಯೋ ಎಂಡ್ ಮಲ್ತೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಅಂಡ್ ಬೈ ಬೈ ಗೈಸ್ ಬೈ ಬೈ